ಶಂಕ ತಿಗದುಂಡು. ಪನ್ ಪನ್ ಚೂರು ಪನ್ ಚೂರು ಪನ್. ಎಂಗಲ ಬಾಲೆನಿ ಒನಸೆ ಮಲ್ಪು, ಚೌತಿಗೆ ಒನಸು ಬೊರ್ಚಿಗೆ ಬಾಲೆಗೆ ಎಂಕಲ. ಹಾಯ್ ಫ್ರೆಂಡ್ಸ್, ಸೊಲ್ಮೆಲು. ಎಂಚೊಲ್ಲಾರು? ಹುಷಾರುಲ್ಲಾರು ಬಂದಾನೆ ಎನ್ನೊಂದೆ. ಮಾತೆರೆಗ್ಲ ಗೌರಿ ಗಣೇಶ ಪರ್ಬದ ಶುಭಾಶಯ. ಏರ್ ಮತ್ತೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆತ ಇತ್ತೇನೆ, ಬೇಗ ಬೇಗ ಪೋದು ಸಬ್ಸ್ಕ್ರೈಬ್ ಆಲೆ, ಅಂಚನೆ ಒಂಜಿ ಲೈಕ್ ಕೊರ್ಲೆ. ಇನಿ ಇನ್ನ ಲಾಗ್ ಮಸ್ತ್ ಲೇಟ್ ಆದಿ ಅಂತ ಸ್ಟಾರ್ಟ್ ಮಾಡ್ತೀನಿ ಪನ್ನ ಇಂಕು ಹೊರದ ಕೆಲಸ ಇತ್ತಂಡು, ಮಸ್ತ್ ಬೇಲೆ ಇತ್ತಂಡು. ಕಜಿ ಮಲ್ಪುಂಡು ಇತ್ತು, ಕುಡಲ ಒಂಜಿ ಮಲ್ಪರೆಂಡು, ನುಪ್ಪು ಮಲ್ಪರೆಂಡು, ಬೊಕ ಒಂಜಿ ಬಾಜಿ ಮಲ್ಪರೆಂಡು. ಅಂಚ ಬೊಕ ದೇವೇರ್ನ ಬೇಲೆ ಮಲ್ಪರೆಂಡು. ತಾನು ಮೀಯರೆ ಪೋತೇರು, ಆರು ಮೀದು ಬರ್ತೀನಿ. ದೇವೇರಿಗೆ ನನ್ನ ಅಲಂಕಾರ, ಮಸ್ತ್ ಅಲಂಕಾರ ಮಲ್ಪರೆಜಿ, ಸಿಂಪಲ್ ಅದು ಒಂಜಿ ಅಲಂಕಾರ ಮಲ್ಪುಂಡಿಲ್ಲ. ಇತ್ತೆ ಇಂಚ ಉಂಡು ಬೇಲೆ ದೇವೇರ್ನ. ಇತ್ತಿತ್ತಲೇ ಜಸ್ಟ್ ಇಟ್ಟೇನು ದಾಲ ಪಾರ್ದು ದೇವರಿಗೆ ಪೂರ ರೆಡಿ ಮಲ್ತುದು ಮಾತ್ರ. ಎಂಕು ಸಿಂಪಲ್ ಆದ್ ಮಲ್ಪುನು ಪೂರಲ. ಜಾಸ್ತಿ ಮಲ್ಪರೆ ಪೋಪುಜಿ ಎಂಕು, ಸಿಂಪಲ್ ಖಾಲಿ. ಸ್ಟಾರ್ಟ್ ಮಲ್ಪುನು. ಪೂ ರೆಡಿ ಉಂಡು. ಒಂದು ಪೂ ಇಂಚ ಒಂಜೊಂಜಿ ಸಿಂಗಲ್ ಸಿಂಗಲ್ ಆಯಿನ ಪೂ ಇತ್ತೀನಿ. ಆನೆ ಒಂಜಿ ಇಂಚ ಮಾಲೆ ಮಲ್ತಿಂತಲೆ ಉಕ್ಕಡೆ ಆರ್ಕ ಜಸ್ಟ್ ದೀವನನ್ ಕಂದಿನಿ. ಯಾನವಿನ ಮಾಲೆ ಮಲ್ತ ಪೂ ಬೇತೆ ಕಂದಿರಲ್ಲ ಉಂಡು. रमाकण्ठहारं श्रुतिव्रातसारं जलान्तर्विहारं धराभारहारं चिदानन्दरूपं मनोज्ञस्वरूपं धृतानेकरूपं भजेऽहं भजेऽहम्. ಇನ್ನಿತ ಪೂರ ಪೂಜೆ ಅಂದ್ರೆ ನನ್ನ ಮನಸ್ಸು ರೆಡಿ ಆಪಿನಿ. ಸಾಂಬಾರ್, ಪೀರೆ ಪದಂಗಿ, ಇಂದೆಂಗಲಗಿ ರೊಟ್ಟಿ ಹತ್ತಿನ, ಬೆಂಡೆ ಬಾಜಿ ಉಂಡುಲೆಂಕಲಗಿ ರೊಟ್ಟಿ ಹತ್ತಿನ, ಪಾಯಸ ಸೇವ್ದ ಬೊಕ್ಕ ವೈಟ್ ರೈಸ್. ಇದು ಅನಸ್ ಮಲ್ಪುಗ. ನನ್ನ ಹುಡುಗಿ ಹತ್ರ ಮಾತಾಡಿರ್ತೀನಿ, ನೀನು ಬೆಳಿಗ್ಗೆ ಇಂಕಲ ಬಾಲೆಲ್ಲ ಒಂದು ಬುಲ್ಪು ನರಕದ ಬಾಲೆ. ಚಿನ್ನದ ಕತ್ತಿ ಅಂದ್ಬಿಟ್ಟು ಕಪ್ಪು ಹೇಳಕ್ಕಾಗ್ತದ ನೋಡಿ. ಮನಸ್ಸೆ ದುಡ್ದಿ ಒಂದು ಬುಲ್ಪು. ಇವತ್ತು ಬಲ್ಲ ಮುಗ್ವಲ್ಲ ಬರ್ಸ ಬರೊಂದಿಲ್ಲ. ಮಧ್ಯಾಹ್ನ ಮುಟ್ಟ ತುಂಬಿತ್ತು. ಎಂಗಲ ಮನಸ್ಸಾಯಿನೆ ಬರ್ಸ ಬಂದಲ್ ಬರೋದೊಂದು ಬರ್ಸ. ಚೌತಿದ ಲೆಕ್ಕಡು ಎಂಕಲಿಲ್ಲದ ಬಾಲೆ ಉಪವಾಸ ಸತ್ಯಾಗ್ರಹ ಮಂತಂದುಳ್ಳೇರು. ಬಲೆ ವಾಂಗ ಬಾ, ಒನ ಸ್ವಲ್ಪ ಬಲೆ ಮಲ್ಪಲಿ ಇರು, ಒನ ಸ್ವಲ್ಪಲೆ ಇದು ಪ್ಲೇಟ್ ಇಡೆ ಪಾಡುವ ಬಲೆ. ನಾಯ್ ಬಕ ಚೌತಿ ಅದಿ ನೀರು ಬಾ, ಬುಲ್ಪುನ್ ಪೊಕ್ಕಡೆಗ್ಲ ಬಾ ಬಾ. ಎಂಕೆಲ್ಲ ಬಾಲೆ ಒನ ಸೇಮ್ ಅಲ್ದು ಇದು ಚೌತಿ. ಅಯ್ಯೋ ದೇವಾ! ಮೋನೆ ತುಲಾತೀನಿ ಚೌತಿ ಅದೀನಿ ಮೋನೆ ಕೋಡೆ ಪನ್ನೆ ತೀರ. ಗಣಪತಿನ ಬಡ್ಡೆ ಅಂದು, ಗಣಪತಿನ ಬಡ್ಡೆ ದೀರಿ ಒನಸೆ ಮಲ್ಪುಜರ ಬಾ. ಗಣಪತಿ ಜೋಜನ ಬಡ್ಡೆದ ಒನಸ್ ಮಲ್ಪುಜರೆ ಬಡ್ಚೆ. ಗಣಪತಿ ಜೋಜಗ್ ಬೇಜಾರಾಪುಂಡು. ಆವಲಿ ಎನ್ನ ಬಡ್ಡೆದ ಒನಸೆ ಮಲ್ತು ಜಲತ ಮೂಲ ಅಂತ ಪನ್ಪೇರು. ಬಲಿ ಬಕ್ಕ ಪಪ್ಪ ಜೋಜನ ಡೆಲ್ಲಿ ಸಂಪುಪೇರಿಗೆ. ಬಕೀರಿ ನೀವು ಉಳ್ಳಾಡಿ ಒರ್ತೆ ಕುಲ್ವರೆ ಇಲ್ಲದುಲಾಡಿ ಗೊಂಗ ಬರ್ಪುಂಡು. ಪುಚ್ಚದಟ್ಟು ಕುಲ್ವರೆ ಬಕ ಯಾಂಪಿದಾಡಿ ಬೀಗ ಬಾರ್ದು ಪಪ್ಪತ್ತೆ ಇಲ್ಲಾಗ. ಪುಚ್ಚ ಪುರ ಗಲೀಜು ಮಲ್ತೀನಿ ಇದೆಪ್ಪನ. ಎಂಕಲ ಬಾಲ ತೆಲ್ಪುಂಡು ಇತ್ತೆ ತೆಲ್ತಂಡು. ಅಯ್ಯೋ, ತೆಲ್ಪಲಕ್ಕಿಜ್ಜಿ ಎಂಕಲ ಬಾಲದ ಮೋನನು ಮೆಂಚಿನ ಬರ್ತದೆ. ಬಲೆ ಆಮಲ್ಲೆ ಬಲೆ ಬಲೆ ಒಂಜಿ ರೀಲ್ಸ್ ಮಲ್ಪುಲೆ ಅವು ನಾನು ನಂದಿನಿ ಲಾಯ್ಕೊಂಡವು ರೀಲ್ಸ್ ಬಲೆ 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 ಬಂಗಾರ ಎಂಗಲ ಬಾಲೆ ನೀವು ಒನಸೆ ಮಲ್ಪುಜಿ ಚೌತಿಗೆ ಒನಸು ಬೊಚ್ಚಿಗೆ ಬಾಲೆಗೆ ಎಂಕಲ ಎಲ್ಲ ಕೊಂಪು ಒನಸು ಬೊಚ್ಚಿಗೆ ಫೈನಲಿ ಎಂಕಲ್ ಪೋರೆ ಪಿದಡೊಂದುಲ್ಲ ಒಡೆಗ್ ಗಣಪತಿ ತೂವರೆ ಪೋಂದಿಲ್ಲ ಬರ್ಸಲ ಉಂಟುದುಂಡು ಅಂಚೆ ಎಂಕ್ಲಿತ್ತೆ ಪಿದಾಡ್ದ ಪೋರೆ ಬಣ್ಣದು ಇತ್ತೆ ಗಂಟೆ ನಾಲಾತುಂಡು ಒಡೆಗಂದು ಗೊತ್ತುಜ್ಜಿ ಒಟ್ರಾಸಿ ಒಂಜಿ ಗಣಪತಿ ತೂವರೆ ಫೈನಲ್ ಆತುಜಿ ಒಡೆ ಪೋಪಿನಿ ಪಂಡದು ಪೋಯ್ ಈ ಎಕಡೆ ಬುಲ್ತದ ದಾಯ ಬುಲ್ತೀನಿ ಪನ್ ಚೂರು ಪನೆ ಪನ್ ಪನ್ ಚೂರು ಪನ್ ಚೂರು ಪನ್ ಬುಲ್ತದ ಬುಲ್ತದ ದಾಯಗನ್ ಪನ್ ಪ್ಲೀಸ್ ಪನ್ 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 ದಾಯಗನ್ ಪನ್ ಅವೆಂಚ ಬುಲ್ತೀನಿ ఇక్కడ ಬುಲ್ದಲ್ ಒನಸ್ಲ ಮಲ್ದ ಜಲ್ ಬಕ್ಕ ಬತ್ತದ ಬಡ ಆಪುಂಡು ಅಂದ ಪಂಡಲ್ ತುಲೆ ನುಪ್ಪು ಗಿತ್ತಿನ ಬೆಲೆ ತುಲಿ ಏತು ನುಪ್ಪಾದ ತನ್ನ ತನ್ನ ಕಾ ತನ್ನ ಬಂಜಿಗೆ ನುಪ್ಪಾದೆ ಬತ್ತು ಬುರುಚಿ ನಮಾದು ಉಂಡ ಮಾತ್ರ ಬೋಪಿನ ಅದೇ ನುಪ್ಪನ್ಪುಂಡು ಈ ಅದೇ ಬಲ್ಲ ಎನ್ನ ಕೈತಾಲು ಯಾನಾದದಲ್ಲ ನಿನ್ನಡೆ ಬರ್ಪೂಜೆ ಅಂದ್ ಆಂಡ ಅದಿದ್ರೆ ಪುರಾಂಡ ಎಂಕುಲಿನಿ ಬೈದ ಏನು ಬೀಚಿ ಏನೇ ಬೀಚಿ ಪಡುಕರೆ ಬೀಚಿ ಬೀಚಿದ ಪುದರ್ಲೆಂಗ್ ಮದತ್ತೆ ಪೋಂಡು ಫುಲ್ ದೊಂಬು ತೋಜೊಂದಿಜ್ಜಿ ದಾಲ ಇದು ಎಲ್ಲ ತುಜುಪೋ ತುಜುಪೋ ಧ್ಯಾನ ಒಲ್ಪಲ್ಲೆ ಬೀಚ್ ದಲ್ಪನೆ ಬರೋದಿಲ್ಲತ್ತೆ ಆ ಲಾಸ್ಟ್ ಕಲ್ಲು ದಡೆ ಪೋಡಿತ್ತೆ ಎಂಕ್ ತಡೆ ಪೋಪೆ ಪೂರ್ಣ ಮತ್ತು ಪೋಂಡು ಕ್ಯಾಮರಾ ತಗೊಂಬತ್ತೆಡೆ ಅನ್ಬುಲ್ಕ ತಿತ್ತೆ ಮೊಬೈಲ್ ತಾಲಂಡ ಎಂಕ್ ಮೊಬೈಲ್ ತಿಕ್ಕಂತು ಅಡೆ ಬಿಟ್ಟು ಪೋಲಿಯಾ ಹಾಕೊಳ್ತಿಲ್ಲ ಓಲ್ ಬರೋದಿಲ್ಲ ಅಲ್ಲ ಅಲ್ಲ ಮಗಲೇ ಬರ್ರೆ ಪೋಡಿಗೆ ಒಂದೊಂದಿಗೆ ಮಸ್ತ್ ಅಲ್ಲ ಪೊಪ್ಪಲೆ ಸಂಬಾರದಲ್ಲ ಇದು ಪತ್ತೇನು ತುಲಿ ಅವು ಈ ಟೈಮ್ ಬತ್ತನೆ ಏರ್ಲು ಪೂಚೇರು ವೀಡಿಯೋ ಮಲ್ಪರ್ಲ ಹಾಕೊಂಡು ಬಕ್ಕ ಏರಂಡಿಲ್ ಇತ್ತನೆ ಎಂಕ್ ಪಾತೆರೆಲ್ಲ ಡೇರಿಂಗ್ ಇಜ್ಜಿ ಮಾತ ಬುಡ್ದು ಎಂಕ್ ವೀಡಿಯೋ ದೆಪ್ಪರ್ಲ ಧೈರ್ಯ ಬರ್ಪುಜಿ ಎಂಕ್ ತುಲಿ ಅಡೇ ಮುಟ್ಟೆಲ್ಲ ಪಾರ್ದಿರು ಕಲ್ಲು ಅప్పుడు ನನಲ ಬೈದು ಏತು ಮೆಲ್ಲ ಬರೋದುಲ್ಲೇರು ಒಂದೊಂದು ಸ್ಟೆಪ್ ಮತ್ತೆ ನಾನು ಹೆಂಗೆ ನೆರ್ತೀನಿ ಎಂಚಿನ ನಿನ್ನ ವೀಡಿಯೋ ಬಂದದ್ದು ಅವಳು ಬಂದಾನೆ ನೆರಂದು ಬರೋದು. ಪಾದೆ ಹಿಡ್ದು ತಿರ್ತು ಬತ್ತೈತೆ ದೊಂಬುಡು ದಾಲ ತೋಜಿಜಿ ಮಾತ್ರ ಮಾತ್ರ ಹೊರ ಖುಷಿ ಆಪುಂಡು ಏರ್ಲ ಜನ ಎಟ್ಲ ತಂಕದ ಪಾತೆರೋಲಿ ಏರಾಂಡಲಿ ಇತ್ತಂಡ ಪಾತೆರೆಗೆ ಅಪ್ಪುಜಿ ಅವತ್ತೆ ನನ್ನ ಮಗಲೇ ಭಾರಿ ಖುಷಿ ಆಗ್ತದೆ ಅಲ್ಲ ಗೊಬ್ಬು ದಾದನ ಪೆಜ್ಜೊಂದುಲ್ಲ ಓ ಎನ್ನ ಮಗಲ್ ಶಂಖ ಕಲೆಕ್ಟ್ ಮಂತೊಂದುಲ್ಲ ಅಲ್ಲ ಮೂಲಂಜಿ. ಉಂದು ಗೊತ್ತುಂಡು ದಾದಪ್ಪನ್ ಉಂದು ಬಂಡಸ್ತ ನಾಲೈ ಪನ್ಪೇರು. ನೆಕ್ ಏತ್ ರೇಟ್ ಉಂಡು, ಮಸ್ತ್ ರೇಟ್ ಉಂಡು. ಉಂದೇನ ಸುಣ್ಣ ಏನೇನ ಸುಣ್ಣ ಏನೇನು ಆಪುನ್ಗೆ ನೆತ್ ಗೊತ್ತುಂಡೆ ನಿಕ್ ಲೆಕ್ಕೆಲ್ಲ ಉಂಡಲ್ಲಿ ಮುಲ್ಪುರ ಪೆಜ್ಜುವೆರ್ ಕೆಲವು ಪೆಜ್ಜು ಕಲೆಕ್ಟ್ ಮಂತ್ ಕೊರ್ಪೇರು. ಒಂಜಿ ಫ್ಯಾಕ್ಟ್ರಿ ಉಂಡು ಮುಲ್ಪ, ಆ ಫ್ಯಾಕ್ಟ್ರಿಗೆ ಒಂದು ಕೊರ್ಪೇರು. ಬೀಚಿಡು ತಿಕ್ಕುಡು ಇಂಚಿಂದ ಬಂಡಸ್ತ ನಾಲೈ ಪನ್ಪೇರು ಮಾತ್ರ ನೆಕ್. ಎಂಕ್ಲ ಗೊತ್ತಿಜ್ಜ ಅಂಡ್ ಎಂಕ್ಲ ಪನ್ನಿ ಅದಾಗ ಪಂದಿತ್ತೆರ ನೆನಪು ಹೆಂಗ್ ಪಂತಿನ ದಾದ ಮಲ್ಪೊಡಿ ಈತೇನು ಪತ್ತೊಂದಿತ್ತೆ. ಹಾ ಬೀಚಿಪುರ ತೂದು ಎಂಗ್ಲಿತ ರಿಟರ್ನ್ ಪೋಪಿನಿ. ರಿಟರ್ನ್ ಬನ್ನ ದೇವಸ್ಥಾನಕ್ಕೆ ಬೋದು ಪೋಪ ಅಂದ್ ಅಂಚೆ ದೇವಸ್ಥಾನಕ್ಕೆ ಪೋಂದುಲ್ಲ. ಪೋಂದುಪ್ಪುನ ಸಾದಿರಿ ಬೇತೆ ಸಾದಿರಿ ಪೋಯಿನಿ. ರಡ್ಡ್ ಸೈಡ್ಲ ಸಂಕ ಶಂಕ ಬಂದಂಗೊಂದು ಏನಂತೀನಿ ಸುದೆಲ್ಲ ಕಡಲ್ಲ ಒಟ್ಟು ಉಂಡು. ಅಂಚಿನ ಇಂಚಿನ ತೋಜುಂತಲೆ ಎಂಚೆಂಚ ಉಂಡು ಸ್ಟೋರಿ ಗೊತ್ತುಜಿ ಎಂಕ್ಲ ಸರಿ ಕಟ್ಟಿಡ. ಅಂಡ ಸುದೆಲ್ಲ ಕಡಲ್ಲ ಒಟ್ಟಿಗೆ ಬನ್ನ ಬೋಟ್ ಮತ್ತೆ ಉಂತುದುಂಡು ತುಲೆ ಅಲ್ಪ ಕೂಡ ಬೋಟ್ ತುಲೆ ಏತು ಬೋಟ್ ಉಂತುದುಂಡು. ಕಡಲದ್ದು ಬರ್ತದೆ ಸುದೆಟ್ಟು ಬತ್ತು ಉಂಟು ಅಂಚೆ ಅದನ್ನು ಒಂದು ಗೊತ್ತುಜಿ ಎಂಕ್ಲ ಸರಿ ಕಟ್ಟಿಟ್ಟು. ದೇವಸ್ಥಾನದ ವೀಡಿಯೋ ಮಲ್ಪರ ಆಯ್ಜಿ ಮಸ್ತ್ ಜನ ಇತ್ತೀರಿ ಇಂಕ್ ಮಲ್ಪರ ಎಡ್ಡೆಲ ಆಯ್ಜಿ ಅಂಚ ಮಲ್ದಿಜಿ ದೇವಸ್ಥಾನದ ಬೊಕ ಬೀಚಿ ಪೂರ ಪೋಯಿನ ವೀಡಿಯೋ ಮಲ್ದಾನು ಇಕ್ಲೆಲ್ಲ ತೋಚತೆ. ಇಂತ ಲಾಗ್ ಇಡೆಗೆ ಎಂಡ್ ಮಲ್ಪೆ ನನ್ನ ಎಲ್ಲ ತಿಕ್ಕುವೆ. ಬಾಯ್.